ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/12/22. ಅವ್ಯಕ್ತ ಬಾಪ್ತಾದ ಬೊಲ್ಪುದ ಮುರಳಿ ರಿವೈಸ್ ಮುರಳಿ ಆದುಂಡು 9/1/93. ಓಂ ಶಾಂತಿ. ಮಧುವನ ಅವ್ಯಕ್ತ ವರ್ಷ ಆಚರಣೆ ಮಲ್ಪುನಿ ಪಂಡ ಸುಪುತ್ರಾದ ಸಾಕ್ಷಿನ ತೊಜಿಪವನಿ. ಇನಿ ಅವ್ಯಕ್ತ ಬಾಬಾ ತನ್ನ ಅವ್ಯಕ್ತ ಮೂರ್ತ ಜೋಕುಲ್ನೊಟ್ಟಿಗೆ ಮಿಲನನು ಆಚರಣೆ ಮಲ್ತೊಂದುಲ್ಲೆರ್. ಅವ್ಯಕ್ತ ಅರ್ಥಾತ್ ವ್ಯಕ್ತ ಭಾವರ್ದು ಭಿನ್ನ ಅಂಚನೆ ಅವ್ಯಕ್ತ ಬಾಬನ ಸಮಾನ ಪ್ರಿಯ ಮಾತಾ ಜೋಕುಲು ವಿಶೇಷವಾದ ಈ ವರ್ಷ ಈ ರೀತಿ ಬಾಬನ ಸಮಾನಾಪುನ ಲಕ್ಷ್ಯನು ದೀವನೊಂದು ಯಥಾಶಕ್ತಿ ಮಸ್ತ್ ಎಡ್ಡಾದ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್. ಲಕ್ಷ್ಯದ ಜೊತೆ ಲಕ್ಷಣಲ ಧಾರಣೆ ಮಲ್ತೊಂದು ನಡತೊಂದುಲ್ಲೆರ್. ಬಾಪ್ತಾದರು ಮಾತಾ ಜೋಕುಲ್ನ ಪುರುಷಾರ್ಥನು ತೂದು ಖುಷಿಯಾವೊಂದುಲ್ಲೆರ್. ಪ್ರತಿಯೊರಿ ತೆರಿಯೊಂದೆರ್ ಈ ಸಮಾನಾಪುನನೆ ಸ್ನೇಹದ ಸಾಕ್ಷಿಯಾದುಂಡು. ಆಯ್ನೆರ್ದವರ ಈ ರೀತಿ ಸಾಕ್ಷಿ ಕೊರ್ಪುನಂಚಿನ ಜೋಕ್ಲೆನೆ ಸುಪುತ್ರ ಜೋಕುಲು ಪಂದು ಪನ್ಪೆರ್. ಸುಪುತ್ರ ಜೋಕ್ಲೆನ ತೂದು ಬಾಪ್ತಾದ ಖುಷಿನ ಆಚರಣೆ ಮಲ್ತೊಂದುಲ್ಲೆರ್, ಖುಷಿ ಮಲ್ತೊಂದುಲ್ಲೆರ್. ಅಂಚನೆ ವಿಶೇಷ ಹೆಚ್ಚ ಸಹಯೋಗನು ಕೊರ್ಪೆರ್. ಏತ್ ಸಾಹಸವಂತರಾದುಪ್ಪೆರ್ ಆತ್ ಪದಮಾತ್ ಬಾಬನ ಸಹಯೋಗದ ಸ್ವತಃವಾದೇ ಪಾತ್ರ ಆದುಪ್ಪೆರ್. ಇಂಚಿನ ಪಾತ್ರ ಜೋಕುಲ್ನ ಚಿಹ್ನೆ ದಾದಾದುಪ್ಪುಂಡು. ಎಂಚ ಬಾಬಗಾದ ಗಾಯನ ಉಂಡು, ಬಾಬನ ಭಂಡಾರ ಸದಾ ಭರ್ಪೂರಾದುಂಡು ಪಂದು. ಇಂಚ ಸುಪುತ್ರ ಜೋಕುಲ್ನ ಸದಾ ಸರ್ವೇರ್ನ ಹೃದಯದ ಸ್ನೇಹದ ಆಶೀರ್ವಾದೊರ್ದು ಮಾತೆರ್ನಲ ಸಹಯೋಗದ ಅನುಭೂತಿರ್ದು ಸರ್ವ ಖಜಾನೆರ್ದು ಭಂಡಾರ ಭರ್ಪೂರಾದುಪ್ಪುಂಡು. ಒವ್ವೇ ಖಜಾನೆರ್ದು ತನ್ನನ್ನು ಕಾಳಿ ಅನುಭವ ಮಲ್ಪುಜೆರ್. ಸದಾ ಅಕ್ಲ್ನ ಹೃದಯರ್ದು ಇಂದೇ ಗೀತೆ ಸ್ವತಃ ಬರೊಂದುಪ್ಪುಂಡು. ಅಪ್ರಾಪ್ತ ಇಜ್ಜಿ ಒವ್ವೇ ವಸ್ತು ಬಾಬನ ಎಂಕುಲು ಜೋಕುಲ್ನ ಭಂಡಾರಡು ಅಕ್ಲ್ನ ದೃಷ್ಟಿರ್ದು ವೃತ್ತಿರ್ದು ವೈಬ್ರೇಷನ್ರ್ದು ಮೋನೆರ್ದು ಸಂಪರ್ಕರ್ದು ಸದಾ ಭರ್ಪೂರ ಆತ್ಮದ ಅನುಭವ ಆಪುಂಡು. ಇಂಚಿನ ಜೋಕುಲು ಸದಾ ಬಾಬನ ಜೊತೆಲ ಉಲ್ಲೆರ್, ಅಂಚನೆ ಜೊತೆಗಾರರ್ಲ ಆದುಲ್ಲೆರ್. ಈ ಡಬಲ್ ಅನುಭವ ಆವಡ್ ಸ್ವಯಂನ ಲಗನಡು ಸದಾ ಜೊತೆತ ಅನುಭವ ಮಲ್ತೊಂದು ಸದಾ ಅಂಚನೆ ಸೇವೆಡು ಸದಾ ಜೊತೆಗಾರನ ಸ್ಥಿತಿತ ಅನುಭವ ಮಲ್ತೊಂದು ಪುಲಿ. ಈ ರಡ್ಡು ಅನುಭವದ ಜೊತೆ ಅಂಚನೆ ಜೊತೆಗಾರ ಸ್ವತಃವಾದೇ ಬಾಬನ ಸಮಾನ ಸಾಕ್ಷಿ ಅರ್ಥಾತ್ ಭಿನ್ನ ಅಂಚನೆ ಪ್ರಿಯಾದ ಮಲ್ತು ಬಿಡ್ಪುನು. ಎಂಚ ಬ್ರಹ್ಮ ಬಾಬನ ತೂತರು ಬಾಬಾ ಅಂಚನೆ ನಿಕುಲು ಕಂಬೈನ್ಡ್ ರೂಪಡು ಸದಾ ಅನುಭವ ಮಲ್ತಾರು, ಅಂಚನೆ ಮಲ್ತದಾರು. ಕಂಬೈನ್ಡ್ ಸ್ವರೂಪನು ಏರ್ಲ ಬೇತೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂಚಿನ ಸುಪುತ್ರ ಜೋಕುಲು ಸದಾ ತಮ್ಮ ಅಕ್ಲೇನಕುಲು ಕಂಬೈನ್ಡ್ ರೂಪದ ಅನುಭವ ಮಲ್ಪೆರು. ಅಕ್ಲೇನ್ ಬೇತೆ ಮಲ್ಪೆರೆ ವಾ ಶಕ್ತಿಲ ಸಾಧ್ಯ ಇಜ್ಜಿ. ಎಂಚ ಸತ್ಯೋಗೊಟ್ಟು ದೇವತೆರ್ನ ದಾಸಿ ಪ್ರಕೃತಿಯಾದುಪ್ಪುಂಡು, ಸದಾ ಸಮಯ ಪ್ರಮಾಣ ಸಹಯೋಗ ಕೊರೊಂದುಪ್ಪುಂಡು. ಇಂಚಿನ ಸುಪುತ್ರ ಜೋಕುಲ್ನ ಶ್ರೇಷ್ಠ ಸ್ಥಿತಿತ ಕಾರಣ ಸರ್ವಶಕ್ತಿಗಳು ಅಂಚನೆ ಸರ್ವ ಗುಣಕುಲು ಸಮಯ ಪ್ರಮಾಣ ಸದಾ ಸಹಯೋಗಿಯಾದುಪ್ಪುಂಡು. ಅರ್ಥಾತ್ ಸರ್ವಶಕ್ತಿದ ಗುಣಕುಲ್ನ ಅಧಿಕಾರಿಯಾದುಪ್ಪೇರು. ಜೊತೆ ಜೊತೆ ಇಂಚಿನ ಸುಪುತ್ರ ಜೋಕುಲ್ನ ಸೇವೆದ ವಿಶೇಷ ಸ್ವರೂಪದಾದುಂಡು. ಎಂಚ ಮಾತಾ ವಾಣಿದ ಮೂಲಕ ಅತ್ತಂಡ ಮನಸ ಸೇವೆದ ಮೂಲಕ ಸೇವೆನು ಮಲ್ಪೇರು. ಇಂಚಿನ ಸೇವೆ ಅಕುಲು ಸಹ ಮಲ್ಪೇರು. ಆಂಡ ಅಕ್ಲ್ನ ವಿಶೇಷ ಸೇವೆ ಇಂದು ಆದುಂಡು. ಸದಾ ಅನ್ಯ ಆತ್ಮಲಿಗೆ ಪ್ರಾಪ್ತಾಪುನಂಚಿನ ಬಾಬನ ಗುಣಕುಲು ಅಂಚನೆ ಶಕ್ತಿದ ದಾನ ಅತ್ತು. ಆಂಡ ಸಹಯೋಗ ಅಂಚನೆ ಪ್ರಾಪ್ತಿದ ಅನುಭೂತಿ ಮಲ್ಪುನಿ. ಆಜ್ಞಾಕಾರಿಲೆಗ್ ದಾನ ಕೊರ್ಪೇರು, ಅಂಚನೆ ಬ್ರಾಹ್ಮಣಾತ್ಮರಿಗೆ ಸಹಯೋಗ ಅಂಚನೆ ಪ್ರಾಪ್ತಿ ಮಲ್ಪವೇರು. ದೇಪಂಡ ಮಾತೆರ್ದಲ ಅತಿ ಮಲ್ಲ ದಾನ ಗುಣದಾನ, ಅಂಚನೆ ಶಕ್ತಿದ ದಾನವಾದುಂಡು. ನಿರ್ಬಲರೆನೆ ಶಕ್ತಿವಂತಾದ ಮಲ್ಪುನಿ ಇಂದು ಶ್ರೇಷ್ಠ ದಾನ, ಅಂಚನೆ ಸಹಯೋಗವಾದುಂಡು. ಇಂಚಿನ ಸಹಯೋಗ ಕೊರ್ಪುನಿ ಬರ್ಪುಂಡೆ ಅತ್ತಂಡ ಇತ್ತೆಲ ದೆತೊನ್ನೇ ಯೋಚನೆ ಮಲ್ತೊಂದುಲ್ಲರ. ಇತ್ತೆ ಮುಟ್ಟ ದೆತೊನ್ನಕುಲೇ ಆದುಲ್ಲರ ಅತ್ತು ದಾತನ ಜೋಕುಲು ದಾನ ಮಲ್ತೊಂದುಲ್ಲರ. ಅತ್ತಂಡ ಕೆಲವೊಂದು ಸಾರಿ ದೆತೊನ್ನಕುಲು ಕೆಲವೊಂದು ಸಾರಿ ಕೊರ್ಪುನಕುಲು ಈ ರೀತಿ ಉಲ್ಲರ. ಕೊರ್ರೆ ಸುರು ಮಲ್ತಂಡ ದೆತೊನ್ನಿಟ್ಟು ಸ್ವತಃವಾದೇ ಸಂಪನ್ನಾದ ಉಡ್ಪಾರು. ದಯಪಂಡ ಬಾಬಾ ಮಾತೆರೆಗ್ಲ ಮಾತೆಲ್ಲ ಕೊರ್ದು ಬಿಡ್ತೇರು. ಎಂಚಿನ ತನ್ನ ಕೈತಲ್ ದಿವೊಂದಿಜೀರು ಮಾತೆಲ್ಲ ಕೊರ್ದು ಬಿಡ್ತೇರು. ಕೇವಲ ದೆತೊನ್ನು ನಕುಲು ಸಂಭಾಳನೆ ಮಲ್ಪುನಿ ಅಂಚನೆ ಕಾರ್ಯಡು ಉಪಯೋಗ ಮಲ್ಪುನಿ ಬರ್ಪುಜಿ. ಏತು ಕೊರೊಂದು ಪೋಪೇರು ಆತೇ ಸಂಪನ್ನತೆದ ಅನುಭವ ಮಲ್ಪೇರು. ಈ ರೀತಿ ಸುಪುತ್ರ ಆದುಲ್ಲರತ್ತೆ. ಸುಪುತ್ರ ಲೈನ್ಡ್ ಉಲ್ಲರ ಅತ್ತು ಸುಪುತ್ರಾಪುನ ಲೈನ್ಡ್ ಉಲ್ಲರ. ಎಂಚ ಲೌಕಿಕಡು ಸಹ ಅಪ್ಪ ಅಮ್ಮ ಜೋಕುಲೆಗ್ ತನ್ನ ಕೈತ ಮಿತ್ತು ನರ್ತನ ಮಲ್ಪುವೆರ್ ಅರ್ಥಾತ್ ಸದಾ ಖುಷಿಯಾದುಪ್ಪುವೆರ್ ಉಮ್ಮಂಗ ಉತ್ಸಾಹೊಡು ಉಪ್ಪುವೆರ್ ಇಂಚಿನ ಸುಪುತ್ರ ಜೋಕುಲು ಸದಾ ಸರ್ವೆರ್ನ್ಲ ಉಮ್ಮಂಗ ಉತ್ಸಾಹೊಡು ನರ್ತನ ಮಲ್ತೊಂದು ಉಪ್ಪುವೆರ್ ರಾಪುನ ಕಲೆಟ್ ರಾಪಾವೊಂದುಪ್ಪುವೆರ್ ಐಡ್ದಾವರ ಈ ವರ್ಷ ಅವ್ಯಕ್ತ ವರ್ಷನು ಆಚರಣೆ ಮಲ್ತೊಂದುಲ್ಲೆರ್. ಅವ್ಯಕ್ತ ವರ್ಷ ಆಚರಣೆ ಮಲ್ಪುನಿ ಪಂಡ ಬಾಬನ ಸುಪುತ್ರ ಆದ್ ಸಾಕ್ಷಿನ್ ಕೊರ್ಪುನಕುಲಾದುಲ್ಲೆರ್. ಈ ರೀತಿ ಸಾಕ್ಷಿ ಕೊರ್ಪುನಿ ಪಂಡ ಅರ್ಥಾತ್ ಆಚರಣೆ ಮಲ್ಪುನಿ ಅವ್ಯಕ್ತದ ಅರ್ಥವಾದುಂಡು. ವ್ಯಕ್ತ ಭಾನ ಅಂಚನೆ ವ್ಯಕ್ತ ಭಾನೊರ್ದು ಭಿನ್ನ ಜೀವನೊಡು ರಾಪುನ ಕಲೆ ಅಂಚನೆ ಜಪ್ಪುನ ಕಲೆತ ಆಧಾರ. ರಡ್ಡ್ ಪಾತೆರಾದುಂಡು ಒಂಜಿ ಭಾವನೆ ಬೊಕ್ಕ ಭಾವ ರಡ್ಡ್ ಭಾವ ಒಂಜಿ ವೇಳೆ ಒವ್ವೇ ಕಾರ್ಯೊಡು ಕಾರ್ಯ ಪ್ರತಿ ಅತ್ತುಂಡ ಕಾರ್ಯ ಮಲ್ಪವನಂಚಿನ ವ್ಯಕ್ತಿದ ಪ್ರತಿ ಭಾವನೆ ಶ್ರೇಷ್ಠವಾದಿತ್ತುಂಡ ಭಾವನೆದ ಫಲವ ಶ್ರೇಷ್ಠ ಸ್ವತವಾದಿ ಪ್ರಾಪ್ತಿಯಾಪುಂಡು. ಒಂಜಾದುಂಡು ಮಾತೆರ್ನಲ ಪ್ರತಿ ಕಲ್ಯಾಣದ ಭಾವನೆ ರಡ್ಡಾದುಂಡು ಏರೇ ಎಂಚ ಉಪ್ಪಡ್ ಆಂಡ ಸದಾ ಸ್ನೇಹ ಅಂಚನೆ ಸಹಯೋಗ ಕೊರ್ಪುನ ಭಾವನೆ ಮೂಜಿನೇ ಆದುಂಡು ಸದಾ ಸಾಹಸ ಉಲ್ಲಾಸನು ಜಾಸ್ತಿ ಮಲ್ಪುನ ಭಾವನೆ ನಾಲ್ನೇ ವಿಷಯ ಆದುಂಡು ಏರೇ ಎಂಚನೆ ಉಪ್ಪಡ್ ಆಂಡ ಸದಾ ತನ್ನ ಭಾವನೆ ಅಂಚನೆ ಐನೇನಾದುಂಡು ಈ ಮಾತೆತಲ ಅಡಿಪಾಯವಾದುಂಡು ಆತ್ಮಿಕ ಸ್ವರೂಪದ ಭಾವನೆ ಇಂದೆಕ್ ಪನ್ಪೆರ್ ಸದ್ಭಾವನೆಲು ಅಂಚನೆ ಪಾಸಿಟಿವ್ ಭಾವನೆಲು ಅವ್ಯಕ್ತ ಆಪುನಿ ಅರ್ಥಾತ್ ಈ ಮಾತಾ ಸದ್ಭಾವನೆನು ದೀವೊನ್ನಿ. ಒಂಜಿ ವೇಳೆ ಈ ಸದ್ಭಾವನೆದ ವಿಪರೀತ ಇತ್ತುಂಡ ಅಪಗನೆ ವ್ಯಕ್ತ ಭಾವ ತನ್ನ ಕಡೆ ಆಕರ್ಷಣೆ ಮಲ್ಪುಂಡು. ವ್ಯಕ್ತ ಭಾವದ ಅರ್ಥನೇ ಆದುಂಡು ಈ ಪಾತೆರದ ನೆಗೆಟಿವ್ ಅರ್ಥಾತ್ ವಿಪರೀತ ಸ್ಥಿತಿ ಉಪ್ಪುನಿ. ಇಂದೆತ ವಿಪರೀತವಂತೂ ಸ್ವಯಂ ತೆರಿಯೊಂದರು ವರ್ಣನೆ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಏಪ ಭಾವನೆ ವಿಪರೀತ ಆದುಪ್ಪುಂಡು ಅಪಗ ಅವ್ಯಕ್ತ ಸ್ಥಿತಿಟ್ ಸ್ಥಿತಿಯಾರೆ ಸಾಧ್ಯ ಇಜ್ಜಿ. ಮಾಯೆ ಬರ್ಪುನ ವಿಶೇಷವಾಯಿನ ಬಾಕಿಲು ಇಂದೇ ಆದುಂಡು. ಒವ್ವೇ ವಿಘ್ನನು ಚೆಕ್ ಮಲ್ಪುಲೆ ಐತ ಮೂಲ ಪ್ರೀತಿದ ಬದಲಾದ ವಿಪರೀತ ಭಾವನೆಲೆ ಆದುಪ್ಪುಂಡು. ಭಾವನೆ ಸುರುಕು ಸಂಕಲ್ಪ ರೂಪಡು ಬರ್ಪುಂಡು ಐದು ಬೊಕ್ಕ ಪಾತೆರಡು ಬರ್ಪುಂಡು ಐದು ಬೊಕ್ಕ ಕುಡ ಕರ್ಮಡು ಬರ್ಪುಂಡು. ಎಂಚ ಭಾವನೆ ಉಪ್ಪುಂಡು ಅವೇ ರೀತಿ ವ್ಯಕ್ತಿನ ಪ್ರತಿಯೊಂಜಿ ಚಲನೆ ಅಂಚನೆ ಪಾತೆರನು ಅವೇ ಭಾವಡು ತೂಪೆರು ಕೇನುವೆರು ಅಂಚನೆ ಸಂಬಂಧಡು ಬರ್ಪೆರು. ಭಾವನೆರ್ದು ಭಾವಲ ಸಹ ಬದಲಾಪುಂಡು. ಒಂಜಿ ವೇಳೆ ಒವ್ವೇ ಆತ್ಮದ ಪ್ರತಿ ಒವ್ವೇ ಸಮಯ ಈರ್ಷ್ಯದ ಭಾವನೆ ಇತ್ತುಂಡ ಪಂಡ ನಮ್ಮಕುಲು ಪನ್ಪುನ ಭಾವನೆ ಇಜ್ಜಿಂದಿತ್ತುಂಡ ಆ ವ್ಯಕ್ತಿನ ಪ್ರತಿ ಚಲನೆ ಅಂಚನೆ ಪಾತೆರಡು ನಿಕಲೆಗ್ ಹಾಳು ಭಾವನೆ ತೋಜಿದು ಬರ್ಪುಂಡು. ಭಾವನೆ ಭಾವನು ಬದಲಾವಣೆ ಮಲ್ಪುನಾದುಂಡು. ಚೆಕ್ ಮಲ್ತದು ಪ್ರತಿ ಆತ್ಮದ ಪ್ರತಿ ಶುಭ ಭಾವನೆ ಶುಭ ಭಾವ ಉಪ್ಪುಂಡೆ ಪಂದು ಭಾವನು ತೆರೆಯೊನ್ನೆಟ್ಟು ಅಂತರ ಆಪುನೆರ್ದವರ ಮಿಸ್ ಅಂಡರ್ಸ್ಟ್ಯಾಂಡ್ ಪಂಡ ತಪ್ಪು ತಿಳುವಳಿಕೆ ಮಾಯದ ದ್ವಾರವಾದ ಬುಡ್ಪುಂಡು. ಅವ್ಯಕ್ತ ಸ್ಥಿತಿ ಮಲ್ತೊನೆರೆ ವಿಶೇಷ ತಮ್ಮ ಭಾವನೆ ಅಂಚನೆ ಭಾವನು ಚೆಕ್ ಮಲ್ಪುಲೆ ಅಪಗ ಸಹಜ ಅವ್ಯಕ್ತ ಸ್ಥಿತಿತ ವಿಶೇಷ ಅನುಭವ ಮಲ್ತೊಂದುಪ್ಪುವರು. ಕೆಲವು ಜೋಕುಲು ಅಶುದ್ಧ ಭಾವನೆ ಅಂಚನೆ ಅಶುಭ ಭಾವರ್ದು ಭಿನ್ನಾದುಪ್ಪೇರು ಆಂಡ ಒಂಜಾದುಂಡು ಶುಭ ಭಾವ ಅಂಚನೆ ಭಾವನೆ ರಡ್ಡನೆಯದಾದುಂಡು ವ್ಯರ್ಥ ಭಾವ ಅಂಚನೆ ಭಾವನೆ ಮೂಜನೆಯದಾದುಂಡು ಸಾಧಾರಣ ಭಾವ ಅಂಚನೆ ಭಾವನೆ. ದೇಪಂಡ ಬ್ರಾಹ್ಮಣ ಅರ್ಥಾತ್ ಸೇವಾ ಭಾವ ಸಾಧಾರಣ ಭಾವನೆ ಅಥವಾ ಸಾಧಾರಣ ಭಾವ ಹಾನಿ ಮಲ್ಪುಜಿ ಆಂಡ ಬ್ರಾಹ್ಮಣ ಜೀವನದ ವಾ ಕರ್ತವ್ಯವಾದುಂಡು ಶುಭ ಭಾವನೆರ್ದು ಸೇವಾ ಭಾವ ಇಂದೇನು ಇಂದೇನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಬ್ರಾಹ್ಮಣ ಜೀವನಡು ಸೇವೆದ ಫಲದಾನ ಫಲದ ದಾದಾಂಡಲ ಜಮ ಆಪುನ ವಿಶೇಷ ವರದಾನ ಉಂಡು ಆಂಡ ಅನುಭವ ಮಲ್ಪೆರೆ ಆಪುಜಿ. ಸಾಧಾರಣ ಭಾವ ಅಂಚನೆ ಭಾವನೆನು ಶ್ರೇಷ್ಠ ಭಾವನೆ ಶ್ರೇಷ್ಠ ಭಾವಡು ಪರಿವರ್ತನೆ ಮಲ್ತೊನ್ಲೆ ಚೆಕ್ ಮಲ್ತೊಂಡರಡ ಅಪಗ ಚೇಂಜಿ ಮಲ್ತೊನುವರು. ಅಂಚನೆ ಅವ್ಯಕ್ತ ಪರಿಸ್ಥೆ ಬಾಬನ ಸಮಾನ ಸಹಜ ಆದು ಬುಡ್ಪಾರು. ತೆರಿಂಡೆ ಅವ್ಯಕ್ತ ವರ್ಷನು ಎಂಚ ಆಚರಣೆ ಮಲ್ಪೊಡು ಪಣದು ಶುಭ ಭಾವನೆ ಮನಸ ಸೇವೆದ ಮಸ್ತ್ ಶ್ರೇಷ್ಠ ಸಾಧನವಾದುಂಡು. ಅಂಚನೆ ಶ್ರೇಷ್ಠ ಭಾವ ಸಂಬಂಧ ಸಂಪರ್ಕಡು ಮಾತೆರ್ನ ಪ್ರಿಯಾಪನ ಸಹಜ ಸಾಧನವಾದುಂಡು. ಏರ್ ಸದಾ ಪ್ರತಿಯೊರಿಯನಲ ಪ್ರತಿ ಶ್ರೇಷ್ಠ ಭಾವ ಧಾರಣೆ ಮಲ್ಪೆರೋ ಅಕುಲೇ ಮಾಲೆದ ಕೈತಲ್ದ ಮಣಿ ಆದುಪ್ಪೆರ್. ದಾಯೆ ಪಂಡ ಮಾಲೆ ಸಂಬಂಧ ಸಂಪರ್ಕೊಡು ಕೈತಲ್ ಅಂಚನೆ ಶ್ರೇಷ್ಠತೆದ ಚಿಹ್ನೆ ಆದುಂಡು. ಏರೇ ಒವ್ವೇ ಭಾವೊರ್ದು ಪನಡ್ ಅತ್ತುಂಡ ನಡತೊನಡ್ ಆಂಡ ನಿಕುಲು ಸದಾ ಪ್ರತಿಯೊರಿಯನಲ ಪ್ರತಿ ಶುಭ ಭಾವ ಶ್ರೇಷ್ಠ ಭಾವ ಧಾರಣೆ ಮಲ್ತುದು ಏರ್ ಇಂದೆಟ್ ವಿಜಯಿ ಆಪೆರ್ ಅಕುಲೇ ಮಾಲೆಡ್ ಪರಿಣಿತಿನ್ ಪಡೆಪೆರ್, ಅಧಿಕಾರಿ ಆಪೆರ್. ಸೇವೆದ ಕ್ಷೇತ್ರೊಡು ಭಾಷಣ ಮಲ್ಪೆರೆ ಬರಂದೆಪ್ಪಡ್, ಪ್ಲಾನ್ ಮಲ್ಪೆರೆ ಬರಂದೆಪ್ಪಡ್ ಆಂಡ ಏರ್ ಪ್ರತಿಯೊರಿಯನಲ ಸಂಬಂಧ ಸಂಪರ್ಕೊಡು ಶುಭ ಭಾವನೆನ್ ದೀಪೆರ್ ಪಂಡ ಈ ಶುಭ ಭಾವ ಸೂಕ್ಷ್ಮ ಸೇವಾ ಭಾವೊಡು ಜಮಾದ್ ಬುಡ್ಪುಂಡು. ಇಂಚಿನ ಶುಭ ಭಾವದಕುಲು ಸದಾ ಮಾತೆರೆಗ್ಲ ಸುಖ ಕೊರ್ಪೆರ್ ಬೊಕ್ಕ ಸುಖನೇ ಪಡೆಯುನುವೆರ್. ಐರ್ದಾವರ ಇಂದು ಸಹ ಸೇವೆಯಾದುಂಡು. ಅಂಚನೆ ಈ ಸೇವೆದ ಭಾವ ದುಂಬುದ ನಂಬರ್ಡ್ ಬರ್ರೆ ಅಧಿಕಾರಿಯಾದ್ ಮಲ್ಪುನು. ಇಂದೆರ್ದ್ ಮಾಲೆದ ಮಣಿ ಆದ್ ಬುಡ್ಪೆರ್. ತೆರಿಂಡೆ? ಏಪಲ ಈ ರೀತಿ ಯೋಚನೆ ಮಲ್ಪೊಚ್ಚಿ. ಎಂಕ್ಲೆಗಂತೂ ಭಾಷಣ ಮಲ್ಪೆರೆ ಚಾನ್ಸೇ ತಿಕ್ಕುಜಿ. ಮಲ್ಲ ಮಲ್ಲ ಸೇವೆದ ಚಾನ್ಸ್ ತಿಕ್ಕುಜಿ. ಆಂಡ ಈ ಸೇವಾ ಭಾವದ ಗೋಲ್ಡನ್ ಚಾನ್ಸ್ ದೆತೊನುನ ಚಾನ್ಸಲರ್ ಲೈನ್ಡ್ ಬತ್ತು ಬುಡ್ಪಾರ್. ಪಂಡ ವಿಶೇಷ ಆತ್ಮ ಆದ್ ಬುಡ್ಪಾರ್. ಆಯ್ನೆರ್ದಾವರ ಈ ವರ್ಷೊಡು ವಿಶೇಷ ಶುಭ ಭಾವನೆ ಅಂಚನೆ ಶ್ರೇಷ್ಠ ಭಾವ ಧಾರಣೆ ಮಲ್ಪುನ ಅಟೆನ್ಷನ್ ದಿಲೆ. ಅಶುಭ ಭಾವ ಅಂಚನೆ ಭಾವನೆನ್ ತಮ್ಮ ಶುಭ ಅಂಚನೆ ಶುಭ ಭಾವನೆಡ್ ಪರಿವರ್ತನೆ ಮಲ್ತೊಂದುಲ್ಲರ ಪಂತೆರತ್ತೆ. ಗುಲಾಬಿದ ಪುಷ್ಪ ದುರ್ವಾಸನೆದ ಗೊಬ್ಬರೊಡ್ದು ಸುಗಂಧ ಧಾರಣೆ ಮಲ್ತದು ಸುಗಂಧ ಭರಿತ ಗುಲಾಬಿಯಾದುಪ್ಪುಂಡು. ಐನೆರ್ದವರ ನಿಕುಲು ಶ್ರೇಷ್ಠ ಆತ್ಮಲು ಅಶುಭ ವ್ಯರ್ಥ ಸಾಧಾರಣ ಭಾವನೆ ಅಂಚನೆ ಭಾವನು ಶ್ರೇಷ್ಠತೆಟ್ ಬದಲಾವಣೆ ಮಲ್ಪೆರೆ ಸಾಧ್ಯಜ್ಜೆ. ಅತ್ತುಂಡ ಇಂಚ ಪನ್ಪರೋ ಎಂಚಿನ ಮಲ್ಪುನಿ ಇಂದೆತ ಭಾವನೆನೆ ಅಶುಭವಾದುಂಡು. ಎನ್ನ ಪ್ರತಿ ಮುಕುಲ್ನ ಭಾವವೇ ಮಸ್ತ್ ಹಾಳಾದುಂಡು. ಯಾನ್ ದಾದ ಮಲ್ಪೊಡು ಇಂಚಂತ ಪನ್ಪುಜರ್ತಾನೆ. ನಿಕುಲ್ನ ಟೈಟಲ್ ಡೇ ಆದುಂಡು ವಿಶ್ವ ಪರಿವರ್ತಕ. ಏಪ ಪ್ರಕೃತಿನ ತಮೋಗುಣಿರ್ದು ಸತೋಗುಣಿಯಾದ ಮಲ್ಪರೆ ಸಾಧ್ಯಜ್ಜ. ಐರ್ದವರ ಆತ್ಮದ ಭಾವ ಅಂಚನೆ ಭಾವನೆದ ಪರಿವರ್ತನೆ ಆಯೆರೆ ಸಾಧ್ಯಜ್ಜೆ. ಇಂದೇ ಲಕ್ಷ್ಯ ಬಾಬನ ಸಮಾನ ಅವ್ಯಕ್ತ ಪರಿಸ್ಥೆಯಾದ ಮಲ್ಪುನ ಲಕ್ಷಣನು ಸಹಜ ಅಂಚನೆ ಸ್ವತಃ ಕನಪುನು. ತೆರಿಂಡೆ? ಎಂಚ ಅವ್ಯಕ್ತ ವರ್ಷನು ಆಚರಣೆ ಮಲ್ಪರಂದಿತ್ತಂಡ ಆಚರಣೆ ಮಲ್ಪುನಿ ಅರ್ಥಾತ್ ಆಪುನಿ. ಇಂದು ಬ್ರಾಹ್ಮಣರ್ನ ಭಾಷೆದ ಸಿದ್ಧಾಂತವಾದುಂಡು. ಆವಡತ್ತೆ ಅತ್ತು ಕೇವಲ ಆಚರಣೆ ಮಲ್ತೊಂದುಲ್ಲರ ಅತ್ತು ಆಚರಣೆ ಮಲ್ಪೊಡ. ಬ್ರಾಹ್ಮಣೆರಡ ವರ್ತಮಾನ ಸಮಯ ಈ ಪುರುಷಾರ್ಥದ ವಿಶೇಷ ಅವಶ್ಯಕತೆ ಉಂಡು. ಅಂಚನೆ ಇಂದೇ ಸೇವೆದ ಮಣಿತ ಸಮೀಪ ಕಂತುದು ಮಾಲೆನು ಪ್ರಸಿದ್ಧ ಮಲ್ಪುನಿ. ಮಾಲೆದ ಮಣಿಕುಲು ಬೇತೆ ಬೇತೆಯಾದ ತಯಾರಾದುಂಡು. ಆಂಡ ಮಾಲೆ ಅರ್ಥಾತ್ ಮಣಿ ಮಣಿತ ಕೈತಲ್ ಈ ರಡ್ಡು ಪಾತೆರಳು ಮಣಿ ಮಣಿತ ಕೈತಲ್ದ ಸಾಧನೆಯಾದುಂಡು. ಇಂದೆಕ್ ಪನ್ಪೆರು ಸುಪುತ್ರ ಅರ್ಥಾತ್ ಸಾಕ್ಷಿ ಕೊರ್ಪುನಕುಲು. ಎಡ್ಡೆ ವಿಷಯ. ನಾಲ್ ಕಡೆತ ಮಾತಾ ಸ್ನೇಹದ ಸಾಕ್ಷಿ ಕೊರ್ಪುನ ಸುಪುತ್ರ ಜೋಕುಲೆಗ್ ಸದಾ ಬಾಬನ ಸಮಾನ ಪರಿಸ್ಥೆಯಾಪುನ ಉಮ್ಮಂಗ ಉತ್ಸಾಹಡುಪ್ಪುನಂಚಿನ ಆತ್ಮರೆಗ್ ಸದಾ ಮಾತಾ ಮಾತಾ ಮಾತೆರ್ನ ಪ್ರತಿ ಶ್ರೇಷ್ಠ ಭಾವನೆ ಅಂಚನೆ ಶ್ರೇಷ್ಠ ಭಾವ ದೀಪುನಂಚಿನ ವಿಜಯ ಆತ್ಮಲೆಗ್ ಸದಾ ಪ್ರತಿ ಆತ್ಮನು ಶ್ರೇಷ್ಠ ಭಾವರ್ದು ಪರಿವರ್ತನೆ ಮಲ್ಪುನಂಚಿನ ವಿಶೇಷ ಪರಿವರ್ತಕ ಆತ್ಮಲೆಗ್ ಸದಾ ವಿಜಯಿಯಾದ ವಿಜಯ ಮಾಲೆಡ್ ಸಮೀಪ ಪಂಡ ಕೈತಲ್ ಬರ್ಪುನಂಚಿನ ವಿಶೇಷ ರತ್ನಲೆಗ್ ಬಾಪ್ ದಾದೆರ್ನ ಅವ್ಯಕ್ತ ವರ್ಷದ ಶುಭಾಶಯದ ಜೊತೆ ಜೊತೆಗೆ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ದಾದಿನ ದಾದಿನಕಲ್ನ ಜೊತೆಟ್ ಭೇಟಿ. ದಾದಿ ಜಾನಕಿನ ಜೊತೆಟ್ ಬಾಬನ ವಾರ್ತಾಲಾಪ. ತನ್ನ ಸಾಹಸ ಅಂಚನೆ ಮಾತೆರ್ನ ಸಹಯೋಗದ ಆಶೀರ್ವಾದ ಶರೀರವನ್ನು ನಡಪೊಂದುಂಡು. ಸಮಯಡು ಶರೀರ ಸಹಯೋಗ ಕೊರ್ದು ಬಿಡ್ಪುಂಡು. ಇಂದೆಕ್ ಪನ್ಪೆರು ಎಕ್ಸ್ಟ್ರಾ ಆಶೀರ್ವಾದದ ಸಹಯೋಗ. ವಿಶೇಷ ಆತ್ಮಲೆಗೆ ಈ ಅಧಿಕ ಸಹಯೋಗ ತಿಕ್ಕದೇ ತಿಕ್ಕುನು. ಒಂತೆ ಶರೀರಗು ರೆಸ್ಟ್ ಸಹ ಕೊರಡಾಪುನು. ಒಂಜಿ ವೇಳೆ ಕೊರ್ಪುಜರಿಂದಿತ್ತಂಡ ಅವು ಕಿಟ್ ಕಿಟ್ ಮಲ್ಪುಂಡು. ಎಂಚ ಬೇತಕಲೆಗ್ ಎಂಚಿನ ಬೋಡು ಐನು ಕೊರ್ದು ಬುಡ್ಪರತ್ತೆ. ಏರೆಗ್ ಶಾಂತಿ ಬೋಡು, ಏರೆಗ್ ಸುಖ ಬೋಡು, ಏರೆಗ್ ಸಾಹಸ ಬೋಡು ಅಕ್ಲೆಗ್ ಕೊರೊಂದುಲ್ಲರತ್ತೆ. ಆಯ್ದವರ ಶರೀರೊಗು ಎಂಚಿನ ಬೋಡು ಅವು ಸಹ ಕೊರ್ಲೆ. ಇಂದೆಕ್ ದಾದಾಂಡಲ ಬೋಡತ್ತೆ. ದಯಪಂಡ ಈ ಶರೀರ ಸಹ ಕೊಡುಗೆಯಾದುಂಡು. ಇಂದೆನ್ ಸಂಭಾಲನೆಯಂತೂ ಮಲ್ಪೊಡಾಪುಂಡು. ಎಡ್ಡೆ ಸಾಹಸೊರ್ದು ನಡಪೊಂದುಲ್ಲರು. ಅಂಚನೆ ನಡಪೋಡೆ ಆಪುಂಡು. ಸಮಯಡು ಅವಶ್ಯಕತೆದ ಅನುಸಾರ ಎಂಚ ಶರೀರ ನಿಕಲೆಗ್ ಸಹಯೋಗ ಕೊರ್ದು ಬಿಡ್ಪುನು. ಆಯ್ದವರ ನಿಕುಲು ಸಹ ಒಂತೆ ಒಂತೆ ಸಹಯೋಗ ಕೊರ್ಲೆ. ನಾಲೆಜ್ ಫುಲ್ ಅಂತೂ ಆದೇ ಉಳ್ಳರು. ಎಡ್ಡೆ ಆದುಂಡು. ಇನ್ ದೇಪಂಡ ಈ ಶರೀರದ ಮೂಲಕನೇ ಅನೇಕ ಆತ್ಮದ ಕಲ್ಯಾಣವಾದ ಪೊಡಾಪುಂಡು. ನಿಕಲ್ನ ಕೇವಲ ಜೊತೆತ ಅನುಭವರ್ದೇ ಮಾತೆರ್ನ ಮಸ್ತ್ ಮಲ್ಲ ಸಹಯೋಗದ ಅನುಭವ ಮಲ್ಪರು. ಹಾಜಿರ್ ಆಪುಣಿ ಸಹ ಸೇವೆಡ್ ಹಾಜಿರ್ ಆದ್ ಬುಡ್ಪುನಾದುಂಡು. ಭಲೆ ಸ್ಥೂಲ ಸೇವೆ ಮಲ್ತೊಂದಿತ್ತುಂಡಲ ಹಾಜಿರ್ ಆಪುನಾದುಂಡು. ಹಾಜರಾತಿ ಆದ್ ಬುಡ್ಪಾರು. ಸೆಕೆಂಡ್ ದ ಸಹ ಸೇವೆ ಇಜ್ಜಂದೆಪ್ಪರೆ ಸಾಧ್ಯ ಇಜ್ಜಿ. ಉಪ್ಪುಜರು ಆಯ್ನೆರ್ದವರ ಸೇವೆದ ಜಮದ ಖಾತೆ ಜಮಾ ಆವೊಂದುಂಡು. ಮಸ್ತ್ ಎಡ್ಡೆ ಪಾತ್ರ ಅಭಿನಯ ಮಲ್ತೊಂದುಲ್ಲರು. ಅಭಿನಯ ಮಲ್ತೊಂದು ಉಪ್ಪುವರು. ಎಡ್ಡೆ ಪಾತ್ರ ತಿಕ್ಕುದುನತ್ತೆ. ಈತ್ ಎಡ್ಡೆ ಪಾತ್ರ ಡ್ರಾಮಾನುಸಾರ ಆಶೀರ್ವಾದದ ಕಾರಣ ತಿಕ್ಕುದುಂಡು. ಈ ಬ್ರಾಹ್ಮಣ ಜನ್ಮದ ಆದಿದ ಸಂಸ್ಕಾರ ದಯಾ ಹೃದಯ ಅಂಚನೆ ಸಹಯೋಗದ ಭಾವನೆದ ಫಲವಾದುಂಡು. ತನುರ್ದು ಪಂಡ ಶರೀರೊರ್ದು ಮನಸ್ಸುರ್ದು ಕಳೆದು ದಯಾ ಹೃದಯ ಅಂಚನೆ ಸಹಯೋಗದ ಭಾವನೆದ ಪಾತ್ರ ಆದಿರ್ದು ತಿಕ್ಕುದುಂಡು. ಆಯ್ನೆರ್ದವರ ಆಯ್ತ ಫಲ ಸಹಜವಾದ ಪ್ರಾಪ್ತ ಆತುಂಡು. ಶಾರೀರಿಕ ಸಹಯೋಗಲ ಸೇವಾ ಭಾವನೆರ್ದು ಹೃದಯರ್ದು ಮಲ್ತುದಾರು. ಆಯ್ನೆರ್ದವರ ಶರೀರದ ಆಯಸ್ಸು ಈ ಆಶೀರ್ವಾದರ್ದು ಜಾಸ್ತಿ ಆಪುಂಡು. ಎಡ್ಡೆ ವಿಷಯ ಸರ್ವಿಸ್ ಮಲ್ತದು ಬೈದರು ಪಂಡ ದಾದಿನಕುಲ್ನೊಟ್ಟಿಗೆ ಪಾತಿರುವೆರ್ ಬಾಬಾ. ಈ ಡ್ರಾಮ ಸಹ ಸಹಯೋಗಿ ಆದುಂಡು. ಅಂಚನೆ ಈ ಶುಭ ಭಾವನೆದ ಫಲ ಅಂಚನೆ ಬಲ ತಿಕ್ಕುಂಡು. ಸಂಘಟಿತ ರೂಪೊಡು ಶುಭ ಭಾವನೆದ ಫಲ ಕೊರ್ಪುಂಡು. ಎಡ್ಡೆ ಆದುಂಡು. ಅಂಚನೆ ಎಡ್ಡೆರ್ದುಲ ಎಡ್ಡೆನೇ ಆವೊಂದುಂಡು. ಇತ್ಯಂತು ನಲ್ಲ ಅವ್ಯಕ್ತ ಸ್ಥಿತಿತ ಮೂಲಕ ವಿಶ್ವದ ಆತ್ಮಲೆಗ್ ಸದಾ ಸೇವೆಡ್ ದುಂಬು ಕೊನೆಯರೆ ಬಲ ತಿಕ್ಕುಂಡು. ಕೇವಲ ಬ್ರಾಹ್ಮಣರ್ನ ದೃಢ ಪರಿವರ್ತನೆಗಾದ್ ವಿಶ್ವ ಪರಿವರ್ತನೆ ಉಂತುದು ಉಂತುದುಂಡು. ಬ್ರಾಹ್ಮಣರ್ನ ಪರಿವರ್ತನೆ ಕೆಲವೊಂದ್ಸರಿ ಶಕ್ತಿಶಾಲಿಯಾದಪ್ಪುಂಡು. ಕೆಲವೊಂದ್ಸರಿ ಹಗುರವಾದಪ್ಪುಂಡು. ಈ ಏರುಪೇರು ಸಹ ಕೆಲವೊಂದ್ಸರಿ ತೀವ್ರವಾದಪ್ಪುಂಡು. ಕೆಲವೊಂದ್ಸರಿ ಸಡಿಲವಾದಪ್ಪುಂಡು. ಸಂಪನ್ನ ಬ್ರಾಹ್ಮಣರೇ ಆಪುನಕುಲಾದುಲ್ಲೆರ್. ಎಡ್ಡೆ ವಿಷಯ. ಚಂದ್ರಮಣಿ ದಾಜಿ ದಾದಿ ದಿಜಿನೊಟ್ಟಿಗೆ ಬೇಹದ್ದುದ ಚಕ್ರವರ್ತಿಯಾದ್ ಪೋಂದುಲ್ಲರ್. ಇನಿ ಮುಲ್ಪ ಎಲ್ಲೆ ಅಲ್ಪ. ಇಂದೆಕ್ ಪನ್ಪೆರ್ ವಿಶ್ವದ ಆತ್ಮಜೊತೆ ಸಹಜವಾದ ಸಂಬಂಧ ಜೋಡಣೆ ಮಲ್ಪುನಿ. ವಿಶ್ವದ ರಾಜ್ಯ ಮಲ್ಪುನಿ. ವಿಶ್ವ ಕಲ್ಯಾಣಕಾರಿಯಾದುಂಡು. ಐರ್ದವರ ಮೂಲೆ ಮೂಲೆಡ್ಲ ಕಾರ್ ಅಂತೂ ದಿಯೋಡಾಪುನತ್ತೆ. ಇಂದೆಕ್ಕಾದ್ ದೇಶ ವಿದೇಶಡ್ ಚಾನ್ಸ್ ತಿಕ್ಕುಂಡು. ಪ್ರೋಗ್ರಾಮ್ ಮಲ್ತುಂಡಲ ಸಹ ಈ ಡ್ರಾಮಾನುಸಾರ ಸಂಗಮದ ಸೇವೆ ಭವಿಷ್ಯನು ಪ್ರತ್ಯಕ್ಷ ಮಲ್ಪುಂಡು. ಆಯ್ನೆರ್ದವರ ಬೇಹದ್ದುದ ಸೇವೆ ಅಂಚನೆ ಬೇಹದ್ದುದ ಸಂಬಂಧ ಸಂಪರ್ಕ ಜಾಸ್ತಿ ಆವೊಂದುಂಡು. ಅಂಚನೆ ಜಾಸ್ತಿ ಆವೊಂದೇ ಉಪ್ಪುಂಡು. ಸ್ಟೇಟ್ದ ರಾಜ ಅಂತೂ ಆಪುಜರು. ವಿಶ್ವದ ರಾಜ ಆಪರು. ಪಂಜಾಬ್ದ ರಾಜ ಅಂತೂ ಆಪುಜರು. ಅವು ಅಂತೂ ನಿಮಿತ್ತ ಡ್ಯೂಟಿ ಆದುಂಡು. ಡ್ಯೂಟಿ ಪಂದು ತೆರಿಯೊಂದು ನಿಭಾವಣೆ ಮಲ್ಪುಲೆ. ಬಾಕಿ ಆರ್ಡರ್ ಮಲ್ತನ್ನ ಮಧುವನದ ನಿವಾಸಿಯಾದ್ ಪಂದು ಅಪಗ ಯೋಚನೆ ಮಲ್ಪರು. ಪಂಜಾಬ್ನು ಏರ್ ತೂವೊನ್ವೆರ್ ಪಂದು. ಇಜ್ಜತ್ತ ಓಡೆ ಮುಟ್ಟ ಒಲ್ಪ ವಾ ಡ್ಯೂಟಿ ಉಂಡು ಐನ್ ಮಸ್ತ್ ಎಡ್ಡೆ ರೀತಿಡ್ ನಿಭಾವಣೆ ಮಲ್ಪೊಡಾಪುಂಡು. ದಾದಿ ಜಾನಕಿನೊಟ್ಟಿಗೆ ಇತ್ತೆ ನಿಕುಲು ವಿದೇಶೊರ್ದು ಮುಲ್ಪ ಬತ್ತುದು ಬುಡ್ಲೆ ಪಂದ್ ಮೂಲು ಬತ್ತುದು ಬುಡ್ಲೆ ಪಂಡ ಬತ್ತುದು ಕುಲ್ದು ಬುಡ್ಪರತ್ತೆ. ಬಾಬಾ ಅಂತೂ ಕಡಪುಡುವೆರ್. ಆಂಡ ನಿಕುಲು ಸ್ವಯಂ ಪೋಪುಜರು. ಕಡೇತಾದ್ ಮಾತೆರ್ಲ ಇಡೆಗ್ ಬರೊಡೆ ಬರೊಡೆ ಆಪುಂಡು. ಆಯ್ನೆರ್ದವರ ಕುಡ ಕುಡ ಬರೊಂದು ಬರೊಂದು ಕುಡ ಒರಿದು ಪೋಂಡ ಒರಿದು ಪೋದು ಬುಡ್ಪರು. ಚಕ್ಕರ್ ಪಾಡ್ದು ಕುಡ ಬತ್ತುದು ಬುಡ್ಪರತ್ತೆ. ಪಂಡ ತಿರುಗು ತಿರುಗುದು ಕುಡ ಇಡೆಗೆ ಬತ್ತು ಬುಡ್ಪರತ್ತ. ಆಯ್ನೆರ್ದವರ ಬೇತೆಕುಲ್ಲ ಆದುಲ್ಲರು. ಅಂಚನೆ ಸೇವೆದ ಪ್ರಿಯರ್ಲ ಆದುಲ್ಲರು. ದೇಶ ಅಂಚನೆ ವ್ಯಕ್ತಿನ ಪ್ರಿಯತ್ ಆಂಡ ಸೇವೆದ ಪ್ರಿಯಾದುಲ್ಲರು. ಎಡ್ಡೆ ವಿಷಯ ಮಾತೆರೆಗ್ಲ ನೆನಪು ಕೊರ್ಲೆ. ಅವ್ಯಕ್ತ ವರ್ಷದ ಶುಭಾಶಯನ್ ಕೊರ್ಲೆ. ವರದಾನ ಜ್ಞಾನದ ಲೈಟ್ ಅಂಚನೆ ಮೈಟ್ನ ರೂಪನು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ಜ್ಞಾನಿ ತೂ ಆತ್ಮ ಭವ. ಜ್ಞಾನ ಅರ್ಥಾತ್ ನಾಲೆಜ್ ಅಂಚನೆ ನಾಲೆಜ್. ಅಂಚನೆ ಲೈಟ್ ಮೈಟ್ ಪಂದ್ ಪನ್ಪೆರ್. ಏಪ ಲೈಟ್ ಅರ್ಥಾತ್ ಬೊಲ್ಪು ಉಂಡು ಇಂದು ತಪ್ಪಾದುಂಡು ಇಂದು ಸರಿಯಾದುಂಡು ಇಂದು ಅಂಧಕಾರವಾದುಂಡು ಇಂದು ಪ್ರಕಾಶವಾದುಂಡು ಇಂದು ವ್ಯರ್ಥವಾದುಂಡು ಇಂದು ಸಮರ್ಥವಾದುಂಡು. ಆಯ್ದವರ ಲೈಟ್ ಅಂಚನೆ ಮೈಟ್ ರ್ದ್ ಸಂಪನ್ನ ಆತ್ಮ ಪಂದ್ ಅಂಧಕಾರಡ್ ಬರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಅಂಧಕಾರ ತೆರಿದ್ ಸಹ ಅಂಧಕಾರಡ್ ಇತ್ತ್ಂಡ ಅಕ್ಲೆನ್ ಜ್ಞಾನಿ ಅರ್ಥಾತ್ ತಿಳುವಳಿಕೆ ಇತ್ತಿನಕುಲು ಪಂದ್ ಪನ್ಪುಜೆರ್. ಜ್ಞಾನಿ ತು ಆತ್ಮ ಏಪಲ ತಪ್ಪು ಕರ್ಮದ ಸಂಕಲ್ಪದ ಅಂಚನೆ ಸ್ವಭಾವ ಸಂಸ್ಕಾರದ ವಶೀಭೂತ ಆಯೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಹೀರೋ ಪಾತ್ರ ಮಲ್ಪೊಡು ಇತ್ತ್ಂಡ ಜೀರೋ ಆಪುನ ಜೊತೆ ಕಂಬೈನ್ಡ್ ಆಪರ್. ಅಚ್ಚ ಓಂ ಶಾಂತಿ.